ಇಂಚೊಲ್ಲರು ನಿಕ್ಲೆ ಪೂರ ಎಣ್ಣ ನಮಸ್ಕಾರ ಯಾಣಿನಿ ಪೈನಾಪುಲ್ದ ಜಾಮೂನ್ ಮಲ್ಪೊಡು ಕಂಡದು ಉಳ್ಳೆ ಇತ್ತೆ ಬೋಡಾಪುನ ಸಾಮಾನು ತೂಲೆ ಅಲ್ಪ ಒಂಜಿ ಮಲ್ಲ ಒಂಜಿ ಪರಂಗಳಕಾಯಿ ಉಂಡು ತೂಲೆ ಒಂಜಿ ಕಪ್ಪು ಸಕ್ಕರೆ ಉಂಡಲ್ಪ ಒಂಜಿ ಐನಾಜಿ ಲವಂಗ ಉಂಡು ತೂಲೆ ಆತೆ ಉಂಡು ನೀಕು ಇತ್ತೆ ನೀನು ಚೋಳಿ ದೆಪ್ಪೊಡು ಪರಂಗಳಕಾಯ್ದ ಶೋಕು ತೂಲೆ ಇಂಚ ಮಲ್ಪೊಂದು ತೂಲೆ ಅಂಚನೆ ಮೂರು ಎರ್ನಾಂಡ ಫಸ್ಟ್ಗೆ ಅಂಚನೆ ಮೂರನ್ನ ಮಸ್ತ್ ಸುಲಭ ಆಪುಂಡು ನಮ್ಗೆ ಇಂಚ ಮೂರನೇ ಇರ್ತದ ಫಸ್ಟ್ ಅಂಚನೆ ಕಟ್ ಮಾಡ್ಲಿ ಚೋಳಿಗೆ ಅಂಚನೆ ಚಕ್ರ ಮಂತ್ಪಲೆ ಮಂತದು ಆಯ್ತು ಅಂಚನೆ ಚೋಳಿ ದೆಪ್ಪಲೆ ಮಸ್ತ್ ಸುಲಭ ಆಪುಂಡು ನಂಗೆ ಇಡೀ ಮೂರನೇ ಇರ್ದಿಲ್ಲ ಇತ್ತೆ ಪೂರ ಪರಂಗಳಕಾಯ್ದ ಟೈಮಲ್ಲಿ ಆಗ್ತದೆ ಈ ಹೊರ್ತು ಜೂನ್ ತಿಂಗಳನ್ನ ಮಸ್ತ್ ಪರಂಗಳಕಾಯಿ ಮಾತ್ರ ತಿಕ್ಕೊಂಡು ಇತ್ತೆ ಪರಂಗಳಕಾಯ್ದ ಸೀಸನ್ ಮುಗಿತ್ತಂಡು ಮಸ್ತ್ ಜನ ತಕ್ಕಲ ಇಲ್ಲಲ್ಲ ಮಾತೇರ್ನ ಇಲ್ಲಲ್ಲ ಉಪ್ಪುಂಡು ಹೆಚ್ಚ ಪರಂಗಳಕಾಯಿ ತೋಟೋಡು ಪೂರ ಉಪ್ಪುನತೆ ನೇತನೆ ಒಂಜಿ ದೈಕೊನದು ನಮ್ಗೆ ನಡಿಯನ ಮಸ್ತ್ ಆಪುಂಡು ನಮ್ಮ ಇಲ್ಲ ಬಾಕುಡು ಪೂರ ಇತ್ತೆ ತೂಲೆ ಕಟ್ ಮಂತದು ಪೂರ ಆಂಡ ಪರಂಗಳಕಾಯಿ ತೂಲೆ ಇತ್ತೆ ಒಂಜಿ ಜಾರ್ಲದು ತೊಂದೆ ಐನ ಜಾರ್ಡ್ ಕಡೆಪೆ ಬೊಕ ಅಂಚಿನೈಕ್ ನೀರು ಪೂರ ದಾಲ ಪಾಡಿರಿಜ್ಜಿ ಅವೇ ನೀರು ಆಪುನತೆ ಐಟೆ ನೀರು ಮಸ್ತ್ ಉಂಡು ಅವೇ ನೀರಾಂಡ ಆಂಡ್ ಈತೆ ನೈಸ್ ಆವಡು ತೂಲೆ ಈತ ನೈಸ್ಲ ಆಂಡ್ ತೂಲೆ ಇನ್ನು ನಮೈತೆ ಒಂಜಿ ಪಾತ್ರೆಗ್ ಪಾಡ್ಯಾರ್ನ ಆಂಡ್ ಇತ್ತೆ ತೂಲೆ ಒಂಜಿ ಕಪ್ಪು ದಾತು ಸಕ್ಕರೆಲ್ಲ ನೆಕ್ ಇತ್ತೆ ಪಾಡಿಯಾನ ತೂಲೆ ಅಂಚನೆ ಪಾಡ್ದು ಮಸ್ತ್ ನೀರು ಹಾಕೊಂಡು ನೀರಾದು ಇಂಚೆನೆ ತಿರ್ಗ ಒಂದೆ ಬೋಡು ಲಡ ಒಂದೆ ಬೋಡು ಇಂಚೆನೆ ಇಂಚೆನೆ ಕಲಡ ಬೋಡು ಮಸ್ತ್ ಕೊತ್ತು ಕಲಡ ಒಂದೆ ಬೋಡು ನಮ್ಮ ದಪ್ಪ ಆಯ್ನೆಟ್ಟಲ ತೂಲೆ ಸಕ್ಕರೆ ಪಾಡ್ದನಗ ಮಸ್ತ್ ನೀರು ಹಾಕೊಂಡು ಅಂಚನೆ ಮಸ್ತ್ ನೀರು ಆನಲ ಒಕ್ಕಲ ನಮ್ಮ ಇಂಚ ತಿರ್ಗ ಒಂದು ಬೋಡು ತಿರ್ಗದಾನಗ ಅವು ಒಕ್ಕ ದಪ್ಪ ದಪ್ಪ ಒಂದು ಬರ್ತುಂಡು ಮಸ್ತ್ ಕೊಟ್ಟು ತಿರ್ಗಾಡು ಒಂದು 10-15 ನಿಮಿಷ 20 ನಿಮಿಷ ಟೈಮ್ ಇದೊಂದು ದಪ್ಪ ಒಂದು ತೂಲೆ ಇತ್ತೆ ಪೊಡಿ ಮಂತದ್ದು ದೀಟತ್ತೆ ಈ ಲವಂಗ ಪೊಡಿ ಮಂತದ್ದು ದೀನೇನು ಇತ್ತನೆ ಪಾಡ್ರೆ ಬೆತ್ತದಾಲ ಪಾಡಿರ ಪೂಚಿ ಈತೆ ಪಾಡ್ಯಾರ್ನ ಯಾವು ಎಂತ ಪಟ್ಟಿಂಚೆನೆ ಎಂದು ಆವಾಡು ಅಂತ ತಿರ್ಗಾರ್ನ ಆಂಡು ನಾನು ಆ ಒಂದು ಬರ್ತನುಂಡು ರೆಡಿ ಆ ಒಂದು ಬರ್ತನುಂಡು ತೂಲೆ ಕೊರ್ಲು ಕೊದ್ದಿನತ್ತೆ ಈ ತಾಂಡ ಏತ್ರ ಯಾವು ನಾನು ಗ್ಯಾಸ್ ಆಫ್ ಮಾಡ್ತೆ ಯಾವು ಒಂದು ಚೌಲಿ ಆವಾಡು ಇಂಚಿನಿ ಇತ್ತೆ ತೂಲೆ ಜಾಮೂನು ಚೌಲಿಲ ಆತದು ಇಂಚಿನೇ ಪಾತ್ರೆ ಮನ್ಪಲೆ ಮಸ್ತ್ ಎಡ್ಡಾಪನು ನೇಟ್ ಮನ್ಪೆರೆ ಬೊಕ ಇತ್ತೆ ಈ ಒಂಜಿ ಇಂಚಿನ ಬಾಟ್ಲಿಲ ತೊತ್ತೊಲ್ಲೆ ತೊತ್ತೊಂದು ಮೇಕೊಂಜಿ ಜಿಂಜಾಲಿ ತೂಲೆ ಇಂಚಿನ ಜಿಂಜಾಲಿ
ರೆಡಿ ಆತನ ತೂಲೆ ಜಾಮೂನ್ ತೂಲೆ ಇಂಚ ಭಾಷೋಕ್ ಬೈದನ್ ತೂಲೆ ನೆನಿತ್ತ ಒಂಜಿ ಬ್ರೆಡ್ಗ್ ಪಾಡ್ವೆ ತೂಲೆ ಇಂಚನೆ ಪಾಡ್ದು ನಂಗೆ ತಿನಿಯರೆ ಪೂರ ಬಾರಿ ಎಡ್ಡೆ ಇಂಚ ಅಂಗಡಿ ಇರ್ದು ನಮ್ಮ ಕೊನಪ್ಪನ ಇಡ್ಲ ನಮ್ಮ ಇಲ್ಲಲೆ ಮಂತದ್ದು ತಿನ್ನಲ ಮಸ್ತ್ ಎಡ್ಡೆ ಅಂಗಡಿದ ಮಾತ ಕೊನತ್ತ ತಿನ್ನಕ್ಕೆ ಕೆಮಿಕಲ್ ಪೂರ ಪಾಡ್ಬಿರುತ್ತೆ ನೇಕ್ ಪೂರ ದಾಲ ಪಾಡುಜಿ ನಿಕ್ಕುಡು ವರ ಮಂತದ್ದು ತೂಲೆ ಇಲ್ಲೆಲ್ಲ ಟ್ರೈ ಮನ್ಪುಲೆ ಅಂತಾರೆ ಇಂಚನೆ ಮಂತದ್ದು ತಿನಿಯರೆ ತಿನ್ನೆ ಯಾನ್ ಮಂತಿನಂಚಿನ ಜಾಮೂನು ಇಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ